ನಮಸ್ಕಾರ. ಯಾನ್ ನಿಖಿಲ ಮೋಕೆದ ತುಳುವಬಳ್ಳಿ ದಯಾನಂದ ಕತ್ತಲ್ ಸರ್. ಬಂಧುಳೆ, ನಮ್ಮ ಭಾರತ ದೇಶ ಅವು ಮೂಢನಂಬಿಕೆದ ರಾಷ್ಟ್ರನ ಒಂಜಾತು ಜನಕುಲು 12 ನಮ್ಮ ದೇಶನು ಮೂಢನಂಬಿಕೆದ ರಾಷ್ಟ್ರ. ಒಂಜಾತು ಕಾಲ ಪಿರವುಡು ಪನ್ಪನ ಕೇಣುತ್ತ ಭಾರತ ದೇಶ ಹೀನ ದೀನ ಕೃಪಣ ದರಿದ್ರ ರೋಗಿಷ್ಟ ಭಾರತ ಆಂಡ ಈ ದೇಶಡು ಪುಟಿನಂಚೆತ್ತಿನ ಮಹಮಲ್ಲ ಪುಣ್ಯಾತ್ಮೆ ಆನಿದ ಕಾಲದ ನರೇಂದ್ರೆ ವಿವೇಕಾನಂದರಾದ ಚಿಕಾಗೋ ನಗರ ಧೂಮಲಿನ ದೂಸರ ವೃಕ್ಷ ಸ್ಥಳದಲ್ಲಿ ಭಾರತೀಯ ಸೂರ್ಯನು ಉದಯಿಸಿದಂತಿತ್ತು ಪಣಪನ ಕೀರ್ತಿಗೆ ಭಾಜನರಾಯನಂಚಿತ್ತಿನ ಆ ಶಕ್ತಿವಂತೆ ಭಾರತ ದೇಶ ಅವು ಹೀನ ದೀನ ಕೃಪಣ ದರಿದ್ರ ರೋಗಿಷ್ಟ ಭಾರತತ್ ಅವು ಜಗತ್ತದ ದೇವರ ಕೋಣೆ ಪಣಪನವೇನು ಜಗತ್ತಿಗೆ ತೆರಿಪಾಯಿರು. ಬಂದುಳೆ ಆಲೋಚನೆ ಮಲ್ತ ನೋಡು, ಭಾರತದ ಈ ಒಂದು ಶ್ರೇಷ್ಠತೆ ಜಗತ್ತದ ದೇವರ ಕೋಣೆ ಭಾರತದಂಡ ಭಾರತದ ದೇವರ ಕೋಣೆ ಅವು ನಮ್ಮ ತುಳುವ ನೆಲ. ಭಾರತದ ಶ್ರೇಷ್ಠತೆಯ ಬಗ್ಗೆ ಮೂಲತ ಸಂಸ್ಕೃತಿಯ ಬಗ್ಗೆ ನೆತ್ತ ಪರಂಪರೆದ ಬಗ್ಗೆ ಮೂಲತ ಆರಾಧನೆದ ಬಗ್ಗೆ ಒಂಜಾತು ಜನಕಲಿಗೆ ತಿಳುವಳಿಕೆದ ಅಂತೆ ಪಾತ್ಯರು ಬೇರೆ. ಮೂಲತ ನಾಗಾರಾಧನೆ ಮೌಢ್ಯ ಪನ್ಪೇರು, ಮೂಲತ ದೈವಾರಾಧನೆ ಮೌಢ್ಯ ಪನ್ಪೇರು, ಮೂಲತ ದೇವತಾರಾಧನೆ ಮೌಢ್ಯ ಪನ್ಪೇರು. ಒಂಜಾತು ಕೆಲವು ಜನಕುಲು 12 ಮಲ್ಲ ಮಲ್ಲ ಈ ನಾಡಿಡು ಪುಟಿನಂಚೆತ್ತನ ಮಲ್ಲ ಮಲ್ಲ ಸಾಹಿತ್ಯ ಕ್ಷೇತ್ರದ ಬೆನ್ಪನಂಚೆತ್ತನ ಒಂಜಿ ವ್ಯಕ್ತಿ ಪನ್ಪೇರು ಯಾನು ಪಂಜುರ್ಲಿನ ಕಲ್ಲಿಗೆ ಪಡಿಕೆ ಮೈತೆ ಅಂತ ತುಲೆ ಬೊಕ್ಕೊರಿನ ಭಾವನೆಗೆ ಘಾಸಿ ಮಲ್ಪನಂಚೆತ್ತನ ಹಕ್ಕು ಅವು ಏರೆಗಳ ಇಜ್ಜಿ ಆಂಡ ಅಂಚಿತ್ತಿನ ವ್ಯಕ್ತಿಗೆ ನಮ್ಮ ಶಕ್ತಿಯೇ ಉತ್ತರ ಕೊಡ್ದಿತ್ತಂಡು. ವಾ ಮೂತ್ರ ಮೈದೆ ಅಂದ ಪಣಪನಂಚೆತ್ತನ ವ್ಯಕ್ತಿ ಮೂತ್ರಪಿಂಡ ರೋಗಡೆ ಆ ದೋಷಡೆ ಪ್ರಾಣ ಬಿಡ್ತಿನಂಚೆತ್ತನ ಕತೆ ಕೇಣಬ. 16 ವರ್ಷ ಆಯುಷ್ಯ ಪಾಡ್ನಂಚೆತ್ತನ ಶಕ್ತಿ ನಮ್ಮ ಪಂಜುರ್ಲಿಗೆ, 16 ವರ್ಷ ಆಯುಷ್ಯ ದೆಪ್ಪುನಂಚೆತ್ತನ ಶಕ್ತಿ ನಮ್ಮ ಪಂಜುರ್ಲಿಗೆ. ಅಂಚೆತ್ತನ ವ್ಯಕ್ತಿ ಸರಿಯಾದ 6 ಪಂಡದು 16 ವರ್ಷೋಡೆ ಮೂತ್ರಪಿಂಡ ರೋಗುಡು 6 ಪೋಪುನಂಚೆತ್ತನ ಸ್ಥಿತಿ ನಿರ್ಮಾಣ ಆತಂಡೆ. ಪುಟ್ಟು ಸಾವುದ ಬಗ್ಗೆ ಅಳತೆ ಮಲ್ಪೇರ ನಮತ್ತೆ ಆಂಡ ಏರು ನಮ್ಮ ಮನಸ್ಸಿಗೆ ಘಾಸಿ ಮಲ್ಪೇರ ಅಪಗ ಈ ಶಕ್ತಿದ ಬಗ್ಗೆ ನಮ್ಮ ಎನ್ಯುನಡಾಯಿನ ಕಾರ್ಣಿಕದ ಬಗ್ಗೆ ತೆರಿಪವುಡಾಯಿನವು ನಮ್ಮ ಕರ್ತವ್ಯ. ಬಂದುಳೆ ಭಾರತದ ಸಂಸ್ಕೃತಿ ಅವು ಸೂಕ್ಷ್ಮ ರೂಪಡು ಸ್ಥೂಲವಾಯಿನಂಚೆತ್ತನ ವಿಚಾರನು ತೆರಿಪವುನಂಚೆತ್ತನ ಪ್ರಯತ್ನ ಮಲ್ತದಂಡೆ. ಒಂದು ಎಲ್ಲಿಯ ಶ್ಲೋಕ ಬಂದ್ಬೇಕೇನ್ಲೆ ನಮ ಉಚ್ಚಿಷ್ಟಂ ಶಿವನೈರ್ಮಲ್ಯಂ ವಮನಂಚ ಶವಕರ್ಪಟ ಕಾಕ ವಿಷ್ಟಾಸಮುತ್ಪನ್ನಂ ಪಂಚೈತೇತಿ ಪವಿತ್ರಕ ಅಂದು ಐನ ಪವಿತ್ರಕದ ಬಗ್ಗೆ ನಮ್ಮ ಪನ್ಪ ಸರಿ ಆಲೋಚನೆ ಮಲ್ಪಲೆ. ಪವಿತ್ರಕ ಓವು ಕೇಣಂದಂಡ ಭಾರಿ ಸರಳವಾದ ಪಂಡಂದಂಡ ಉಚ್ಚಿಷ್ಟ ಮಡೆ ಎಂಜಲು ಶಿವನೈರ್ಮಲ್ಯ ಜಟದಕ್ಕಿನ ನೀರು ವಮನ ಕಕ್ಕಿನವು ಶವಕರ್ಪಟ ಪುಣತ್ತ ಕೊಂಟು ಕಾಕವಿಷ್ಟಾಸಮುತ್ಪನ್ನಂ ಕಕ್ಕೆದ ಹಿಕ್ಕೆಡು ಪುಟ್ಟಿನವು ತುಲೆ ಇಂಚಂದ ಪಂಡ ಮಾತಿರ್ಲ ಪನ್ನರವು ಎಂಚಿನ ಮಾರೆಯ ಮಡೆ ಶ್ರೇಷ್ಠಗೆ ಜಟದಕ್ಕಿನ ನೀರು ಶ್ರೇಷ್ಠಗೆ ವಮನ ಕಕ್ಕಿನವು ಶ್ರೇಷ್ಠಗೆ ಅತ್ತಂದಂಡ ಕಕ್ಕೆದ ಹಿಕ್ಕೆಡು ಪುಟ್ಟಿನವು ಶ್ರೇಷ್ಠಗೆ ಇಂಚ ಪಂಡ್ಪೇರು ಆಂಡ ನೆತ್ತ ಉಳೈದ ನಿಗೂಢವಾಯಿನಂಚೆತ್ತನ ತಿರ್ಲು ಐಕಿಪ್ಪುನಂಚೆತ್ತನ ಪೊರ್ಲು ಅವು ತಿರಿಯುಡಾಯನಂಚೆತ್ತನ ಮರ್ಲು ನಮಕ್ ಬೋಡು ದಾದವಾಯ್ತು ಉಳೈದ ತಿರ್ಲು ಉಚ್ಚಿಷ್ಟ ಪಂಡ ದಾದ ಉಚ್ಚಿಷ್ಟ ಪಂಡ ಮಲೆನಾಡು ಗಿಡ್ಡ ಪೆತ್ತ ನಮ್ಮ ಗೋಮಾತೆನ ಕನತ ಕಟ್ಟೋಡು ಗೋಮಾತೆನ ಕಿರ್ಂದಲಿನ ದೆಕ್ಕೊಡು ಆಯ್ತ ಕಂಜಿನ ಬುಡುಡು ಕಂಜಿ ಮಡೆ ಪಾಡುಡು ಕಂಜಿದ ಮಡೆ ಸಮೇತ ಬೊರಿನಂಚೆತ್ತನ ಪೇರು ಅವು ನಂಗೆ ಪವಿತ್ರ ಅಂದ ಲೆಕ್ಕ. ಅವೇನು ಕಂಜಿದ ಮಡೆ ಉಚ್ಚಿಷ್ಟ ಕಂಜಿದ ಉಚ್ಚಿಷ್ಟ ನಂಗೆ ಶ್ರೇಷ್ಠ ದೇವರಿಗೆ ದೈವಗೂ ಅವೇನೇ ಸಂದೈತಾಪನೆ. ಶಿವನೈರ್ಮಲ್ಯ ಪಂಡ ಗುಡ್ಡೆದ ಮೇಲು ಒಸರದ ನೀರು ಗುಡ್ಡೆದ ಆ ಮರಕಲ್ನ ಬೇರುಲು ಪೂರ ಶಿವನ ಜಟ ಇತ್ತಿನಲ್ಕ ಆ ಗುಡ್ಡೆ ಶಿವನ ಜಟ ತಿಲಕ ತೋಜುಂಡು ಆ ಬೇರುಲು ಪೂರ ಶಿವನ ತರೆಕು ಜಲ್ದಲಕ ಅಂಚುತ್ತಿನ ವಿಶೇಷವಾಯಿನಂಚುತ್ತಿನ ಆ ಪ್ರಕೃತಿದ ಮಟ್ಟೆಲ್ಡ ಪರಿತ ಬತ್ತಿನಂಚುತ್ತನ ಮೇಲು ಒಸರದ ನೀರು ಆ ಕಾಡಿರ್ದು ತೋಡು ತೋಡುರ್ದು ಪಲ್ಲ ಪಲ್ಲೆರ್ದ ಕಿರೆರ್ದು ತುದೆರ್ದು ಕಡಲಿಗೆತ್ತುಂಡು. ಶಿವನ ಜಟೆ ಟುಪ್ಪುನಂಚುತ್ತನ ಗಂಗೆ ಅಂದ್ರ ತೊಚ್ಪವ ಗಂಗೆ ಉದಯಾಪನೆಯ ಗುಡ್ಡೆದ ಮಿತ್ರದು ಸರಿ ಆಲೋಚನೆ ಮಲ್ಪಡು. ಅರ್ಧ ಚಂದ್ರ ತೋಜುನು ಗುಡ್ಡದ ಮರ್ಗಿಲ್ಡ್ ಚಂದ್ರ ತೋಜಂಡ ಅರ್ಧ ಚಂದ್ರ ತೋಜುಂಡು ನಮ ಪ್ರಕೃತಿನ ದೇವರಿಂದ ಪೂಜೆ ಮಲ್ಪನಕುಲು. ವಮನ ಕಕ್ಕಿನವು ಏನು ಕಕ್ಕಿನವು 4 ಗಂಟೆದ ಪೊರ್ತು ಬ್ರಾಹ್ಮಿ ಮುಹೂರ್ತ ಸಪ್ತರ್ಷಿ ಮಂಡಲುಡು ಸಪ್ತರ್ಷಿಲು ಅಸ್ತೂ ಪಣಪನಂಚೆತ್ತನ ಪೊರ್ತು ಪಕ್ಕಿ ಚಿಲಿಪಿಲಿಂದ ಗೂಡು ಬಿಡುಪನಂಚೆತ್ತನ ಪೊರ್ತು
ತನ್ನ ಪಟ್ಟರದ ಪಿದಡ್ನಂಚೆತ್ತಿನ ಜೇನುನೊಣ ತೊಡ್ಡೆದ ಕಿಲಂಜಿ ತನ್ನ ಪಟ್ಟರದ ಪೂಕು ಪೂರ್ದ ಪಟ್ಟಿಗೆ 370 ಸರ್ತಿ ಪಾರುಂಡು ಪೂತ ಮಕರಂದನು ಜುಮ್ಮುಂಡು ತನ್ನ ಪಟ್ಟಿಗೆ ಕಕ್ಕೊಂಡು ಅಂಚಿತ್ತಿನ ಆ ತೊಡ್ಡೆದ ಕಿಲಂಜಿ ಕಕ್ಕಿನವು ಆ ಜೇನು ಆ ತಿಗ ಅವು ಶ್ರೇಷ್ಠ ಅಂದ ಲೆಕ್ಕ ಇನಿಕೋಡೆ ದೈವಳಿಗೆ ತನುಮೈಪನಗ ನಮ್ಮ ಸಕ್ಕರೆ ಪಾಡ್ನವತ್ತು ತಿಗ ಪಾಡುಡು ಐದು ಬೊಕ್ಕ ಶವಕರ್ಪಟ ಪುನತ್ತ ಕುಂಟು ವಾಪುನತ್ತ ಕುಂಟು ಸರಿ ಆಲೋಚನೆ ಮಲ್ಪುಲೆ ರೇಷ್ಮೆ ಪುರಿ ರೈತೆ ಉರಿ ರೇಷ್ಮೆದ ಕೃಷಿ ಮಲ್ಪೆ ರೇಷ್ಮೆ ಪುರಿ ತನ್ನ ಪಿರವಡ್ದು ಸ್ರವಿಸೈನಂಚೆತ್ತನ ದ್ರವಿಟ್ಟು ಆ ತನ್ನ ಸುತ್ತ ಬಂದಿಯಾದಿಪಣವು ನೂಲಾಪುಂಡು ಐತ ಉಳೈ ಬಂಧಿತ ಆಪುಂಡು ಐತ ಉಳೈ ಬಂಧಿತ ಆಯಿ ಬೊಕ್ಕೋ ಅವಿನ ಅಡೇಗೆ ಬುಂಡ ಅವಿನ ಬಿಚ್ಚ ಅದು ಚಿಟ್ಟೆ ಅದಾವ ಪುರಿ ಪಿದೈ ಬರ್ಪುಂಡು ರೈತೆ ಅವಿನ ಬೆಚ ನೀರಿಗೆ ಬಾಡುವೆ ಆ ಉಳೈಡೆ ಪುರಿ ಸೈಪುಂಡು ಪುರಿತ ಪುನತ್ತ ಮಿತ್ರದ ದೆತ್ತಿನಂಚಿತ್ತನ ನೂಲು ಐದು ಮಲ್ತನಂಚಿತ್ತನ ವಸ್ತ್ರ ಶವಕರ್ಪಟ ಕಾಕವಿಷ್ಟಾಸಮುತ್ಪನ್ನಂ ಪಂಡ ಇಂಚಿನ ಕಕ್ಕೆದ ಹಿಕ್ಕೆಡೆ ಪುಟ್ಟಿನವು ಐತರ್ಥ ಅಶ್ವತ್ಥಮರಂದರ್ಥ ಕಕ್ಕೆ ಅಶ್ವತ್ಥಮರದ ಬೀಜವನ್ನು ತಿನ್ಪುಂಡು ತಿಕ್ಕಿನಲ್ಪ ಬೋದು ಹಿಕ್ಕೆ ಪಾಡುಂಡು ಆ ಹಿಕ್ಕೆ ಪಾಡಿನಲ್ಪ ಅವಳು ಅಶ್ವತ್ಥಮರ ಪುಟ್ಟುಂಡು ಅಶ್ವತ್ಥಮರನ್ ನಮ್ಮ ದೇವರಿಂದಲೆಪ್ಪುವ ಮೂಲತೋ ಬ್ರಹ್ಮರೂಪಾಯ ಮಧ್ಯತೋ ವಿಷ್ಣುರೂಪಿಣೆ ಅಗ್ರತೋ ಶಿವರೂಪಾಯ ವೃಕ್ಷರಾಜಾಯತೆ ನಮೋ ನಮಃ ಅಶ್ವತ್ಥೋ ಹುತುಪಕ್ವಾಸೋ ಗೋವಿಂದಸ್ಯ ಸದಾಶ್ರಯ ಆಶೇಷಂ ಹರಮೇಶೋಕಂ ವೃಕ್ಷರಾಜಂ ನಮೋ ನಮಃ ವೃಕ್ಷರಾಜಗ ನಮ ಸುತ್ತು ಬರ್ಪ ದಾಯಗೆ ನಮ್ಮ ತರೆಡ್ದು ಕಾರುವರೆ ಮುಟ್ಟ ಸಾವಿರ ನರಮಂಡಲ ಉಂಡು ಯಥೇಚ್ಛ ಆಮ್ಲಜನಕ ಕೊರ್ಪನಂಚೆತ್ತನ ಶಕ್ತಿ ಆ ವೃಕ್ಷರಾಜಾಯನಂಚೆತ್ತನ ಅಶ್ವತ್ಥಮರಕ್ಕುಂಡು ನಮ್ಮ ಈಡಾಬಕ್ಕ ಪಿಂಗಳ ಸೂರ್ಯನಾಡಿ ಚಂದ್ರನಾಡಿದ ಮುಖೇನ ಯಥೇಚ್ಛವಾಯಿನಂಚೆತ್ತನ ಶ್ವಾಸೋಚ್ಛ್ವಾಸ ಕಾಂಡೆ ಬ್ರಾಹ್ಮಿ ಮುಹೂರ್ತ ರಡ್ಡಲ ಮುಕ್ತವಾದಿಪ್ಪನಂಚೆತ್ತನ ಪೊರ್ತುಡು ನಮ್ಮ ಅಶ್ವತ್ಥಮರಕ ಪ್ರದಕ್ಷಿಣೆ ಬತ್ತಂಡ ನಮ್ಮ ನರನಾಡಿ ಚೈತನ್ಯ ಬರ್ಪುಂಡು ತನ್ನ ಮುಖೇನ ಆರೋಗ್ಯ ವೃದ್ಧಿಯಾಪುಂಡು ಐಕ್ಯಬೋಡದವಿನ ದೇವರಿಂದ ಬಂತನೆ ಏತ ಅದ್ಭುತವಾಯಿನ ಕಲ್ಪನೆ ಉದೆನ ತೆರೆಯೋನಂದೆ ನಮ್ಮ ಮುಲ್ತ ಸಂಸ್ಕೃತಿನ ಮೌಢ್ಯ ಪಣಪನವು ಏತು ಸರಿ ನೆತ್ತ ಬಗೆಟ್ ನಲ್ಲಾತ ಪಾತೆರಕತೆ ಮಲ್ಪುಗ ಬಂದುಳೆಯ ನಲ್ಲಾತಿಂಚಿತ್ತಿನ ಎಡೆಡ್ಡೆ ವಿಚಾರದೊಟ್ಟಿಗೆ ನಿಖಲ್ನೆದುರು ಬರ್ಪೆ ಎನ್ನ ದಯಾನಂದ ಜಿ ಕತ್ತಲ್ ಸರ್ ಒಫಿಷಿಯಲ್ ಚಾನಲ್ನ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಐ ತೊಟ್ಟಿಗೆ ಇನ್ಸ್ಟಾ ಪೇಜ್ ಫೇಸ್ಬುಕ್ ಪೇಜ್ನ ನಿಖಲು ಫಾಲೋ ಮಲ್ಪಲೆ ನಿಖಲ ಮಾತೆರ್ಲ ಆಶೀರ್ವಾದ ಪಡು ನಮಸ್ಕಾರ.